ಆತ ಮೊಬೈಲ್ ತುಯ್ಯರ ಬಲ್ಲಿ ಹಣ್ಣು ಪೋಪುಂಡು ಜಾಸ್ತಿ ಕರಬಲ್ಲಿ ಪೊಣ್ಣು ಜಾಸ್ತಿ ಬರಬಲ್ಲಿ ಅಂತ ಪಂತೇರಿ ದಯಪಂಡ ಗರ್ಭಕೋಶ ಪೆಟ್ಟ ಹಾಕೊಂಡಿ ಅಂತ ಪಂತೇರಿ ಬೊಕ್ಕ ಇಂಕ ಗೊತ್ತುಜಿ ಬಗ್ಗೆ ಜಾಸ್ತಿ ಪಾರ್ದು ಕೋರ್ನ ತೂತಾರತ್ತ ನಿಗ್ಲಿ ಈತ ಚೂರು ತಿನ್ರೆ ಆಪಜ ಐಕ್ಯ ಕೊನ್ನಮ್ಮ ಕೊನ್ನಮ್ಮ ಬಂಜಿನ ಕೊನ್ನಮ್ಮ ಬಂದಮ್ಮ ಕೊನ್ನ ಅಯ್ಯೋ ನಮ್ಮ ಹೊಡತ ಬೇಲ ಹೊಡತ ಬೊಕ್ಕ ಮೂರು ಪೂರ ಮಲ್ತು ಹೋಗಿ ಪಾತ್ರೆ ಸಾಕಾಪುಂಡು ಇನ್ಸ್ಟಾಗ್ರಾಮ್ಗೂ ಶಾರ್ಟ್ ಮಲ್ಕೊಂಡು ಪಂಡ ಸುಲಭ ಬರ್ತದೆ ಪಂಡ 10 ಗಂಟೆಗಲ್ಲು ಪೂರಿ ಬಾಜಿ ಬನ್ಸ್ ದೋಸೆ ಇಲ್ಲದ ಸೇರುಜಿ ಆತ ಮೊಬೈಲ್ ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೆಲ್ಲರ ಮಾತೆಲ್ಲ ಸೌಖ್ಯ, ನಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಇನ್ನು ಡೈಲಿ ಲಾಗ್ನ ಶೂಟ್ ಮಂತಂದಲ್ಲ ಬ್ಯಾಕ್ಗ್ರೌಂಡ್ ಮಾತ್ರ ಸ್ಕಿಪ್ ಮಲ್ಪುಲೆ. ಸೊ ಮಾತ ಮಿಡ್ಲ್ ಕ್ಲಾಸ್ ಇಲ್ಲದಾಗಲ್ಲ ಹಣ್ಣಿ ಮರ ಅವಳ ಐತೆ ಮರಿಯಲ್ಲ ಟೈಮು ಅವಳೆ ಕುಂಟು ಅವ್ದು ಮಾತ ಇಪ್ಪುಂಡು. ಸೊ ಅಂಚನೆ ಕನ್ನಡಿಲ್ಲ ಇಗ್ನೋರ್ ಮಲ್ಪಲೆ ದೆಬ್ಬಣ್ಣ ಕನ್ನಡಿ ಬೇತೆ ಕನ್ನಡ ಕೋಡೆ ಕನ್ನಡಿ ಒಡೆದು ಪುಂಡು ಒಡೆದಿನ ಕನ್ನಡಿ ದಿಯರ ಬಲ್ಲಿ ಪನ್ಪೇರು ಎಸ್ ಹೆಂಗೆ ಗೊತ್ತುಂಡು ಅಂಚದು ಇದು ಬೇತೆ ಪತಾರುಡು. ಸೊ ಐಟು ದುಂಬು ಪತಾರುಡು ದುಂಬಿನಿ ಹೆಂಗೆ ಕೋಟಿಕ್ಲ ಬೋರೆಜಿ ಕೋಡೆ ಮಣಿ ಜಿಂಚಿ ಪೋದು ಸಾಕು ಬಿಡಿ ಪೋತುಂಡು ಇನ್ನು ಆಡಲು ಒಂಜಿ ಬೇಲೆ ಇಪ್ಪುಂಡು. ಸೊ ಪಿದೇ ಪೋಂದಿಪ್ಪುವೆ ಇನಿ ಇಲ್ಲಡ್ ಕುಲ್ಲೋಡೊಂದುಲ್ಲೆ. ಸೊ ಕೆಲವು ಸ್ಯಾರೀಸ್ ಅಂಚನೆ ಒಂದೇ ತಪ್ಪರ ವೀಡಿಯೋ ಮಲ್ಪರ ಉಂಡು ಬಾಕಿ ಉಂಡು ಅಂಚದು ಆಯಿತು ಒಂಚಿ ವೀಡಿಯೋ ಪೂರ ಮಲ್ತದು. ನೆಕ್ಸ್ಟ್ ಆರಾಮದು ಕುಲ್ಲೋಡು ಒಂದು ಪಂದೇನೊಂದೆ ಬೊಕ್ಕ ಕೆಲವೊಂದು ವಿಚಾರದ ಬಗ್ಗೆ ಶೇರ್ ಮಲ್ಪೊಡಿತ್ತಂಡು. ಸೊ ಕಂಪ್ಲೀಟ್ ಈ ವ್ಲಾಗ್ ನಾನು ಶೇರ್ ಮಲ್ಪುವೆ ಅಂಚೆ ಡೈಲಿ ವ್ಲಾಗ್ ಮಲ್ಪಂದೆ ಸುಮಾರು ದಿನ ಆದಿತ್ತಂಡು ಅಂಚದು ಅವೆಲ್ಲ ಮಲ್ಪುಕ ಬಂದು ಅವೆಲ್ಲ ಶೂಟ್ ಮಂತಂದಳೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗಾಯ್ಸ್. ಡೈಲಿ ವ್ಲಾಗ್ ಮಲ್ಪೊಡು ಒಂದು ಪಂದೇನು ಎನ್ನರು ಕೈಡ್ದು ಆಪುಂಡು ಇಜ್ಜಿ ದಾಯಪಂಡ ಇನ್ನಂಡಲ ಒಂಜಿ ಪ್ರಾಬ್ಲಮ್ ಆವೊಂದು ಇಪ್ಪುಂಡು ಒಡೆಗಂಡಲ ಪೋರ್ ಇಪ್ಪುಂಡು ಹೆಂಗೆ ಪಿದಾಯ ಪೋನಂಕ ಲಾಗ್ ಮಲ್ಪಂಡ ಉದಾಸೀನ ಎದ್ದು ಮಲ್ಲ ಉದಾಸೀನ ಓಲ ಇಜ್ಜಿ ಇದು ಎಡಿಟಿಂಗ್ಲ ಉದಾಸೀನ ಒಂದುಂಡು. ಮೊರಣಿನ ನಾಗರ ಪಂಚಮಿಗೆ ಮಲ್ದಿನ ವೀಡಿಯೋನು ಕೋಡೆ ಮಾಡ್ತೀನಿ ನಾನು. ಸೊ ಆಯ್ನಾತ್ ಬೇಗ ಎಡಿಟ್ ಮಲ್ಪುವೆ. ಸೊ ಏನು ಬ್ಲಾಗ್ಗೋಸ್ಕರ ವೆಯ್ಟ್ ಮಲ್ಪನಾಗ ಸುಮಾರು ಜನ ಉಳ್ಳರತ್ತ ನಿಗ್ಲಿಗೋಸ್ಕರ ಬೇಗ ವೀಡಿಯೋನು ಎಡಿಟ್ ಮಾಡ್ತದ್ದು ಮಾಡುವೆ. ಸೊ ಬರೀ ಇದು ಕಾಂಡೆ ಬೇಲೆ ಪುರ ಅಂಡ್ ಗುಡ್ ಮಾರ್ನಿಂಗ್ ಐಟ್ ವಚ್ಚರೀಚ್ ಬೇರೆ ಕಾಂಡೆ ಬರ್ತಾರೆ. ಹಾಂ ವಾಟ್ ಅದು ನೀನಾ ಚಿಂಗುಡ್ಲಿ ಓಯ್ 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 ದಾಯ್ತ ಒಂದುಂಡು ಮುಲ್ಪ ಅಯ್ಯಪ್ಪ ದಾನೆ ಕಾಂಡೆ ಶುರು ಆತೀನಿ ಮೀಟ್ ಬತ್ಲಕ ಮಾತಿರಗಿಲ್ಲ. ಸೊ ಪೊಯ್ ಗೈಸ್ ಕಾಂಡೆ ಕ್ಲೀನ್ ಮಂತಾಂಡು. ಸೊ ಇತ್ತೆ ಚಹಾ ಕೊರೋಡು ಕಣ್ಣ ಚಹಾ ಕೊರೋಡು ಕಣ್ಣ ಚಹಾ ಮಂತಂಡು. ಸೊ ಬೊಕ್ಕ ಪಲಾವ್ ಇಲ್ಲಾಡೀನಿ ಕಣ್ಣ ಚಹಾ ಬೊಕ್ಕ ಪಲಾವ್. ಅಯ್ಯೋ ದೇವರೇ ಕಣ್ಣ ಚಹಾ ಪರೋಡ ಬೊಚ್ಚ ನಿಂಗೆ ಗೊತ್ತುಜ್ಜಿ ಗೈಸ್ ಕಮೆಂಟ್ ಮಲ್ಪಲೆ. ಕಣ್ಣ ಚಹಾ ಜಿಯೋಗ ಎಡ್ಡೆನ ಅಥವಾ ಹಾಳ ಪಂಡೆ ಕಮೆಂಟ್ ಮಲ್ಪಲೆ ಎಂಕ್ ಎನ್ನ ಮುಲ್ಪವರಿ ಆಂಟಿ ಇತ್ತೇರು. ಸೊ ಆರು ಪನ್ಲ ಪ್ರಕಾರ ಕಣ್ಣ ಚಹಾ ಪುಂಜೋನಕ್ಕಲು ಜಾಸ್ತಿ ಕರಬಲ್ಲಿ ಪೊಣ್ಣುಲು ಜಾಸ್ತಿ ಬರಬಲ್ಲಿ ಅಂತ ಪನ್ಪೇರು ದಯಪಂಡ ಗರ್ಭಕೋಶವು ಪೆಟ್ಟ ಹಾಕೊಂಡಿ ಅಂತ ಪನ್ಪೇರು. ಬೊಕ್ಕ ಇಂಕ ಗೊತ್ತುಜ್ಜಿ ಅಂತ ಬಗ್ಗೆ ಜಾಸ್ತಿ ಕಣ್ಣ ಚಹಾ ಪರೋಡ ಬೊರ್ಚ ಕಣ್ಣ ಚಹಾದ ಬಗ್ಗೆ ನಿಕ್ಲೆ ಈಗಿನ ಗೊತ್ತುಂಡು ಅವೇನು ಶೇರ್ ಮಲ್ಪಲೆ. ದಯಪಂಡ ಜಾಸ್ತಿ ಅದ ಮನೆಲಾಡು ಪೇರು ಪೂರ ಕನಪೂಜ ಕಮ್ಮಿ ಡೈಲಿ ಪೇರು ಪೂರ ಕನಪೂಜ ಅಂಚದು ಓರೋರ ಕಣ್ಣ ಚಾನೆ ಮಲ್ಪಿನಿ ಅಂಚದು ಜಾಸ್ತಿ ಅದು ಕಣ್ಣ ಚಾ ಪರಂದಿಪ್ಪ ಯಾನ್ ಕಣ್ಣ ಚಾ ಪರ್ಪನ ಕಮ್ಮಿ ಬಟ್ ಕೇರ್ ನನಗಿಲ್ಲಡ ಕಣ್ಣ ಚಾ ಎಂಚ ಆಯ್ತಾ ಇರ್ತದ ಅದನ್ನು ಪ್ರಾಬ್ಲಮ್ ಹಾಕೊಂಡ ಕಣ್ಣ ಚಾ ಪರ್ಪನೆ ಇರ್ದು ಅಂದು ಪನ್ಲೆ ಎಂಕ. ಸೊ ಎಂಕ ಮೆಸೇಜ್ ಮಾಡಿದ್ರೆ ಗೊತ್ತಿಪ್ಪು ನಾಕಲ್ಲ. ನೆಕ್ಸ್ಟ್ ಮತ್ತೆ ಮೇರೆ ಇತ್ತು ತಿಂಡಿ ಚಾಪರ ಕೊರುಡು
मेरे कन्न चने पर्पनारे अभ्यास అది పోతుంది अरे ಆಲ್ಮೋಸ್ಟ್ ಅಭ್ಯಾಸ ಅದು పోతును ಮಾಮಿಗ್ಲಾತೆ ಪೇರ್ ಇತ್ತನಲ್ಲ ಕಣ್ಣ ಚನೆ पर्ಪನು ಮೈತುನಾಗ್ಲಾತೆ ಕಣ್ಣ ಚನೆ पर्ಪನು ಐಕೋಸ್ಕರ ಆಲ್ಮೋಸ್ಟ್ ಪೂರ ಜನ ಕಣ್ಣ ಚನೆ पर्ಪನು ಅಂತ ಅಂಚದಿ ಜಾಸ್ತಿ ಇರಲ್ಲ ಕಂಡ್ರ ಪೋಪುಚೀರ್ ಎಲ್ಲ ಭೂಮಿಲ ಮಾತ್ರ ಕಣ್ಣ ಚ ಜಾಸ್ತಿ पर्ಪುಚ ಹಾಲಣ್ಣ ಓರೋರ ಪರೋನಿಕ್ಕೋಳು ಯಾನ್ ಅವಳ ಬರ್ಪುಜಿ ನಾನು ಮೇರೆಗ್ಲಾತೆ ಒಂದು ಆಸ್ತಿ ಕೊರ್ಪುಜಿ ಇಂಕದ ಅದನ್ನು ಆಯ್ತು ಕೊರ್ಪು ನೀಟಿ ಇಂಕದ ಅದನ್ನು ಒಂದು ಇಜ್ಜಿ ಖುಷಿ ಇಜ್ಜಿ ಜಾಸ್ತಿ ಕೊರ್ಪುಜಿ ಕೊಂಡೆ ಈತೆ ಕೊರ್ಪು ನಾರ್ಲ ಪರ್ಪುಜಿ ಇರು ಬೊಕ್ಕಡೆ ಎಂದಿತ್ತು ಒಂಜಿ ಕಾಟ ಜರ ಪರೋಡು ಅನ್ಪೇರತ್ತ ಅಂಚ ಪರ್ಪು ಮೇರು ಚಾ ಪರೋಡು ಪರ್ಪುನು ఒక అర్ధ ಅಲ್ಲಿ దీరు ಹೋಗ್ತೀನಿ ಪೇರ್ದ ಬಡಿ ಇಜ್ಜಿ ಕಣ್ಣಚ ಪೇರ್ ಪತರುಡು ಕಣ್ಣಚ ಮಲ್ಪುಡು ಬಂಡ ಯಾನ್ ಅಂಗಡಿ ಪೋಪುನಾ ಬಯ್ಯಗ ಫೋನ್ ಮಲ್ತನ ಬೆಚ್ಚಪುಡು ದಿನೋಳ ಇಂಚಿನ ನಿನ್ನಂದ ಪೇರ್ದ ಬಡಿ ದುಂಬು ಕೊನೊಂದಿತ್ತೀರಿ ದಿನೋಳ ಪೇರ್ ಕೊನೊಂದಿತ್ತೀರಿ ಇತ್ತ ಕನಪುಜಿರಿ ಯಾನೇ ಫೋನ್ ಮಲ್ತದ ಕೊನೋಡು ಪೇರ್ ಬತ್ತಾಲಿ ಪೇರ್ದ ಬಡಿ ಬತ್ತಾಲಿ ದೇಗಮ್ಮ ಬೋಳ್ ಮಂತನಿ ಒಂಜಿ ಬ್ಲಾಗ್ ಪನ್ಯನೇ ಪನ್ಯ ಕುಜಲಿಜ್ಜಿನೊಂದು ನೆಕ್ಸ್ಟ್ ಡೇ ಫುಲ್ ಕಟಿಂಗ್ ಓಯ್ ಓಯ್ ಇಡನೆ ಬಂತೆ ಬ್ಲಾಗ್ ಪನ್ಪೆಟ್ಟು ಬಾರಿ ಮೊಬೈಲ್ ಎತ್ತೊಂದಿಲ್ಲ ಪಾತೆರಲು ಪುಸ್ತಕ ಏನೋ ಅವೇ ಖಾಲಿ ಮೊಬೈಲ್ ಗೈಸ್ ಖಾಲಿ 24 ಗಂಟೆ ಮೊಬೈಲ್ ಮಿಗ್ಲಿಲ್ಲ ಟೆನ್ಷನ್ ಅಂತ ನಂಗೆ ಕಮೆಂಟ್ ಮಾಡ್ತಿಲ್ಲ 24 ಗಂಟೆ ಮೊಬೈಲ್ ಓದ್ತೀನಿ ತೀನ ಬೊಡ್ಚಾ ತಿಂಡಿ ಕೊರ್ಪುನ ತಿಂಡಿಲ್ಲ ಅಂತೆ ಗೈಸ್ ಒಂದೇನೆ ಕೊಡ್ತೀನಿ ದಯಪಂಡ ಅಗಲೇಗ ಅಲ್ಪ ಬೇಲದಲ್ಪ ಕೊರ್ಪೆರು ತಿಂಡಿ ಪಕ್ಕಡೆ ಮೂಲು ತಿಂಪುನು ಬೊಡ ವರ್ಷ ತಿಂಪುನು ಹೋಗ್ನು ಆಯ್ಕಿತ್ತೆ ಅನ್ನೋ ಒಂದನೇ ಕೊರ್ಪುನ ವೇಸ್ಟ್ ಮಲ್ಪುನು ಬೊಕ್ಕ ಬರ್ಚರಿ ನೀ ಮಾಮಿ ಮಲ್ದಿನಿ ಪಲಾವ್ ಮಾಮಿನ ಪಲಾವ್ ತುಳಿ ಸಾಸಿಮೆ ಒಗ್ಗರಣೆ ಪೂರ ಇಪ್ಪು ನಾನು ಲೈಕ್ ಹಾಕ್ಬಿಟ್ಟು ಇಷ್ಟ ನಾನು ಆತೆ ಕೊರ್ಪುನು ಯಾಕಂದ್ರೆ ಅಟ್ಲೆ ಬೇಲದಲ್ಪ ಕೊರ್ಪೇರು ಮುಳು ಕೊರಂಡ ಚುರಿ ಚುರುಬುರ ವರ್ಷ ತಿಂಪುನು కొంచెం మిక్చర్ పట్టుకోరు మిక్చర్ పట్టుకోరు ఇంక ఏనాండల తిన్నాక ఇంక సైడ్స్ ಬೋಡಿ ಇದನ್ನ ಇಂಕ ಚಪ್ಪೆ ಚಪ್ಪೆ ಒಂಚ ಮೊಸರು ಬೋಡು ಒಂಚ ಮಿಕ್ಚರ್ ಇಂಚ ಏನಾಂಡಲ ಬೋಡು ಇಂಚಿನ ತಿಂದ್ರೆ ಮನಸ್ಸೆ ಮೇರೆಗಿತ್ತ ಮೇರೆ ನೆರ್ಪೇರ ಮಿಕ್ಚರ್ ಭಾಡಿ ಅಂತ వచ్చి వచ్చి మిక్చర్ బజ్జా అతి చంచము ಟಿಕ್ ಸರ್ಕಲ್ ಸೈಡ್ಸ್ ಪಿತಾಮಹ ಏರೋ ಏರ್ ಏನೇ ಏನೇ ದೈವನ್ಲೆ ಐಗಿನ ಬನ್ನಿ ಗೊತ್ತಲ್ಲ ಸರ್ಕಲ್ ಇಡು ಏತು ಒಂದಿಪ್ಪುಂಡು ಒಂದು ನನಕೇಂದಿತ್ತೇರು ಆಯ್ಕಾಯ್ ಬಂದ್ಪುನು 2 ಸೈಡ್ಸ್ಗೆ ಒಂಜಿ ಇನ್ನಿಗೆ ಒಂಜಿ ಔಟ್ಗೆ ಟ್ರೋಲ ಏನ ಇದ್ದೆ ನಂದು ಪೂರ ದಿಪ್ಪುಡು ಕಪ್ ಕಪ್ ಆಯ್ತು ನಿಂಚು ದೇವೆಲ್ಲ ಕೋಣೆ ಪೂರ ಕ್ಲೀನ್ ಮಲ್ಪುಡು ಬಾಬು ಬಾಬು ಇನ್ನ ಬಾಬು ಕಾಂತಿ ಕಣ್ಣಿಗೆ ಗೊಬ್ಬಿನ ಬಾಬು ಕಾಂತಿ ಕಣ್ಣಿಗೆ ಗೊಬ್ಬುನ ಬಾಬು ಅಲ್ಲ ಅಲ್ಲ ಕೈಗೆ ದಿಕ್ಕುಜಿ ಬಾಬುಯ್ ಬಾಬುಯ್ ನಮ್ಮನ್ನ ಮೋಕಿದ ಬಾಬುಯ್ ಬಲೆಯ ಅಲ್ಲ ಬಲೆಯ ಇಂಚಿ ಹಾಯ್ ಹಾಯ್ ಗಾಚ್ ಹಾಯ್ ಗಾಚ್ ಮೊಬಲ ಮಾಯ್ ಗಾಚ್ ಮೊಬಲಾಯ್ ಎಂಗಲ್ಲ ಬಾಬು ಬಂದ ಬಾಬು ಬಾಬು ಬಂದ ಬಾಬು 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 ಡಿಂಗಿ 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 ಪೊಲೆ ಏಕಿತ್ತೆ ಗೊಬ್ಬುನ ಮೂಡು ಬೀಗನೆ ದೀತೆ ಹುರ್ಪೆಲ್ಲರಿಕ್
ಬೆಲ್ಲರಿ ಉರುಪಲ್ಲರಿಗೆ ನೀರು ಏನಮ್ಮ పేరు బర్రా అబ్బుజీ నీకులే ಚಳಿ ಅಪ್ಪ ಚಳಿ ಉಲ್ಲ ಈಗಲ ಪಿದೆ ಈಗಲ ಸಂಬಂಧ ಇನ್ನ ಬಾಕಿಲ್ ಮಾಡೋಗೆ ಕಾಂಡೆ ಚಳಿ ಅಪ್ಪ ಬಾಪ್ಪೆ ನೀಗ್ಲೇ ಗುಂಡಣ್ಣ ಓಯ್ ಗುಂಡಣ್ಣ ಗುಂಡು ಓಯ್ ಗುಂಡು ಅದೇ ನಾನು ఇంకా పీరియడ్స్ ముట్ట బతాను చాపర స్కిప్ ಎಲ್ಲ ನಾನಂತೇನು ಕಷಾಯ ಮಾಡ್ಕೊಳು ಕಷಾಯ ಮಾಡ್ತದೆ ಮತ್ತೆ ಇತ್ತೇನೆ ಸ್ಟಡಿ ಅಂಡ ಎಲ್ಲೆಂದು ಬಂದಿವೇನಂತ ಕಮ್ಮಿ ಹಾಕೊಂಡು ಅಂಚದು ಚೂಚು ಕಷಾಯ ಮಾಡ್ತದೆ ಬರ್ತೀನಿ ಡೈಲಿ ಅನ್ನು పేరు పాడుకోరు నికులు తూతారత పాడుకోరు తూతారత నికులు ఈత చూరు తినరే అప్పజ ಐಕೆ ಮೇರಿ ದಾಲ ಕೊರ್ಪುಜಿ ಚಾಲ ಕೊರ್ಪುಜಿ ತಿಂಡಿಲ ಕೊರ್ಪುಜಿ ಆಗ್ಲೇ 10 ಗಂಟೆಗಲ್ಲು ಪೂರಿ ಬಾಜಿ ಬನ್ಸ್ ದೋಸೆ ಇಲ್ಲದ ಸೇರುಜಿ ಆತ್ ಮೊಬೈಲ್ ತುಯ್ಯರ ಬಲ್ಲಿ ಕಣ್ಣು ಪೋಪುಂಡು ನೈಕೆ ಮೇರೆ ತಿನ್ಕೊಂಡ್ಬಿಟ್ಟೆ ಅಂತ ತಿನ್ಕೊಂಡು ನೀಚಿ ದೇಪನೆ ನೆಟ್ಟೆ ತಿನ್ಕಾಯಿ ಅದು ತಿನ್ಕುಜಿ ನಂಗೆ ಗೊತ್ತುಂಡು ಒರಿಪಾವೇರು ಬಂದು ಅದಕ್ಕೋಸ್ಕರ ఇంక ఇల్లడుకులే మల్పునని ఈత్ ఐట్ కూడా ఈత్ ఓరిదన్ ತಿಂಡಿ ಮಲ್ಪರೈಕೆ ಇಂಟ್ರೆಸ್ಟ್ ಇತ್ತು ಬೋರ್ಡ್ ಬಂದು ತಿನ್ಕೊಂಡು ಆಗ್ತಿರ್ಲ ಬಡಾಪುಳು ಬಂದು ಇಂಟ್ರೆಸ್ಟ್ ತಿನ್ಪುಚೇರ ಐಕೆ ಅಲ್ಲಿ ಮಲ್ಪರ ಹೋಗಿ ಕಷಾಯ ಒಂದೊಂದು ಆಡು ಇದೆ ಮಟ್ಟ ತಿನ್ಕ ಅಂಕಲ ಬಡಾಪು ಅಯ್ಯೋ ಮಿಕ್ಸರ್ ಮಾಡಪ್ಪ ಏನು ಮತ್ತು ಇಂಥ ಕಾಂಬಿನೇಷನ್ ಬೋರ್ಡು మిగిలి పని కమెంట్ మంత్లీ ఇలా జన చైనా అండల బోర్డ్ ఎత్తుంది సైడ్స్ మరి సరే గండల బోర్డ్ ఎత్తాను కమెంట్ మంత్లీ ఇంకా దూర పట్టి నేను బుద్ధు కొండమ్మా కొండమ్మా కొండమేను కొండమ్మా బంజిన కొండమ్మా బండమ్మ కొండమ్మ ఓడి వచ్చింది కొండమేరా కొండమ్మ ಶನಿ ಏಪಮ್ಮಕ್ಕೆ ಇನ್ನಿದೆ ಪುನೀರು ಅದಕ್ಕೆ ಶೆಡ್ಡದಕ್ಕೆ ಶೆಡ್ ದರ್ಶ ಚಂದ ಉಂಟಾ ಶೆಡ್ ಚಂದ ಉಂಟು ನಿಂದು ಚಂದ ಉಂಟು ನಿಂದು ಚಂದಿ ಶೋನಿ ಚಂದ ಶೋನಿ ಬೇಂಡಿದ ಕೈಪ್ಕೊ ರೆಡಿ ಮಂತೊಂದಲ್ಲ ಒಂಚಿ ಮಧ್ಯಾಹ್ನ ಮುಟ್ಟಾಗ ಮಾತ್ರ ಸೊ ಇನ್ನು ಮಾರಿಯಮ್ಮನ ದೇವಸ್ಥಾನಕ್ಕೆ ಮಾಮಿ ಬೇಲೆ ಪೋತ್ತೀರ ಅಲ್ಪಗೆಲ್ಲವರ ನೀನಂಡಲ್ಲಿ ಇಟ್ಕೊಂಡು ಕನಪೇರ ಅಂಚದು ಸದ್ಯ ಜಾಸ್ತಿ ಬೊಚ್ಚಿಂತೀರ ಅಂತ ಎಣ್ಣೆ ಜಾಸ್ತಿ ಉಂಡೋ ನೀನು ಎಣ್ಣೆ ಗೆಟ್ಟ ಅಂತ ಜಾಸ್ತಿ ಎಣ್ಣೆ ಎಡ್ಡೆತ್ತದ ಅಂಚಲ್ಲಿ అట్లా ఇక్కడ రెసిపీ చెప్తాను జస్ట్ ఇంకా నేను ఇట్లా తోచుకోవాలి సింపుల్ అది ಅನ್ನು ಪೋಸ್ಟಿಗೆ ಮಧ್ಯಾಹ್ನ ಉಪ್ಪೆಲ್ಲರಿತ ಗಂಜಿ ಒನಸ್ ಮಾಡ್ಕೊಂಡು ಸುಮಾರು ಟೈಮ್ ಆಯ್ಡ ಅಂಚಲ್ಲಿ ಉಪ್ಪೆಲ್ಲರಿತ ಗಂಜಿ ಇಂಕದು ಬೆಳ್ಳುಳ್ಳಿ ಬಡ ನೆನಪಾಯಿ
ಕೆಲವು ಆಲ್ಟ್ರೇಷನ್ ಪೂರ ಮಸ್ತ್ ನೋಡ್ಬೇರು ಕೆಲವು ತಾರೆ ಅವನ್ ಮತ್ತು ಪಾಡ್ಬೇರು എനിക്ക് ತಾರೆ ಪಣ್ಣ ಅತಿ ಇಷ್ಟ ಪೂಜೆ ಕೆಲವಕ್ಕೆ ತಾರೆ ಪಣ್ಣ ಎಡ್ಡೆ ಹಾಕೊಂಡು ಕೆಲವಕ್ಕೆ ಎಡ್ಡೆ ಹಾಕ್ತಂತೆ ನಾನು ತಾರೆ ಪುರ ಜಾಸ್ತಿ ಮಾತ್ರ ಹೋಗುದು ನೆಕ್ಸ್ಟ್ ಇಕ್ಕಿಟ್ಟು ಉಪ್ಪುಲ ಅಂಚನೆ ಮಸಾಲ ಪಾಡ್ಲ ಮುಕ್ಕೊಂಚೂರು ಬೇಯರದಿಂದ 10 ನಿಮಿಷ ಅಡುಗೆ ರೆಡಿ ಆಗಿ ಪಿದ್ದಾಡ್ನಿ ದೂರ ಪಿದ್ದಾಡ್ನಿ ಅಂದು ಯೋಚನೆ ಅಂತಂದಿಲ್ಲಾರ ಯಾನ್ ದೂರಲ್ಲ ಪಿದ್ದಾಡ್ದಿಜಿ ಅಂಡ್ ಜಸ್ಟ್ ಇನ್ಸ್ಟಾಗ್ರಾಮಿಗೆ ಒಂಜಿ ಶಾರ್ಟ್ಸ್ ವೀಡಿಯೋ ಮಲ್ಪೊಡಿತ್ತಲ್ಲ ಅಂಚೆ ಅದು ಪಿದ್ದಾಡ್ನಿ ಸೊ ಜಸ್ಟ್ ಸಿಂಪಲ್ ಅದು ಉದಾಸೀನ ಬಣ್ಣ ಮಸ್ತ್ ಉದಾಸೀನ ಇಂಕ್ ಆ್ಯಂಡ್ ಅಲ್ಲ ಒಂಜಿ ನಾನು ಒಂಜಿ ಆವಡತ್ತ ಬಿಸ್ನೆಸ್ ನಮ್ಮನ್ನು ನಡಪೊಡತ್ತ ಆ ಕಾರಣಕ್ಕೋಸ್ಕರ ಮಲ್ತೊಂದಿಪ್ಪನ ಅಂಚೆ ಅದು ಇತ್ತೆ ಪಿದಾರ್ದು ಪಟ್ಟ ಇಲ್ಲದ ಬೇಲವರ ಮುಗಿಪಾಯ ಅದೇಪಣ ಪಟ್ಟ ಇಲ್ಲದ ಬೇಲವರ ಮುಗಿಪಂಡ ఒక ಟೆನ್ಷನ್ ಇಪ್ಪೋಚೆ ವಿಡಿಯೋ ಏತು ಪೊರ್ತಲ ಮಲ್ಪೊಲಿ 1 ಗಂಟೆ 2 ಗಂಟೆ ಮುಟ್ಟ ಮಲ್ಪೊಲಿ ಅವೇನು ಬಡ್ದು ಇತ್ತೆ ಫಸ್ಟಿಗೆ ವೀಡಿಯೋ ಮಂತಂದ್ಕೊಳ್ಳುಂಡು ಆಟಿಲ್ ಮತದ ಅಲ ಆಯ್ಚಿಂಡೆ ಇಲ್ಲದ ಬೇಲೆ ಆಯ್ಚಿಂದ ಅಂತ ಟೆನ್ಷನ್ ಅಬ್ಬನು ಅಯ್ಯೋ ನಾನು ಆಟಿಲ್ದ ಆವಡತ್ತ ಬೇಲೆ ಆವಡತ್ತ ಬೊಕ್ಕ ಮೂರು ಪೂರ ಮಂತ ಬೊಕ ಹಿಂಗೆ ಪಾತೆರ್ದು ಸಾಕಾಪುಂಡು ಇನ್ಸ್ಟಾಗ್ರಾಮ್ಗೂ ಶಾರ್ಟ್ ಮಲ್ಪುಂಡು ಪಂಡ ಸುಲಭ ಬರ್ತದೆ ಪಂಡ ಈನ ಪಂಡ ಪಟ ಆಪುಜಿ ಏನಾಡಲ ಒಂದು ಮಿಸ್ಟೇಕ್ ಆವೊಂದಿಪ್ಪುಂಡು ಒಂಜಿ ಶಾರ್ಟ್ ವೀಡಿಯೋ ಮಲ್ಪರೆ ಇಂಕ್ 10 ಟೇಕ್ಗೆ ತೊಂಬೆ ಅಂಚೆ ಅದು ಅವೇ ಬಂಗಾಪಿನಿ ಇತ್ತೆತ ದಾದನ ಪಾತೆರ ಫ್ಲೂಯೆಂಟ್ ಅದು ಪಾತೆರೆಗೆ ಬರೋದು ಇಜ್ಜಿ ದಾದ ಅಂದು ಗೊತ್ತು ಇಜ್ಜಿ ಪಾತೆರಂದೆ ಅಂಚೆ ಅದು ಆಯ್ತಾ ಹೊರ ಮುಗಿಪಾವೆ ಬೇಗ ಮುಗಿಪದ್ನಿಗ್ಲಿಗೆ ತಿಕ್ಕುವೆ ಜಸ್ಟ್ ರೆಡಿ ಆಯ್ತೀನಿ ಅವಳ ಕೆಬಿತ ಬರೋ ಪಾಡ್ಪಡ ನಿನ್ನು ಅವಳ ಉದಾಸೀನ ಪುಡಿ ಹಿಂಗೆ ಭಾರೀ ಉದಾಸೀನ ಗೈಸ್ ರೆಡಿಯಾರಿಗೆ ಉದಾಸೀನ ಏನಂದು ಗೊತ್ತಿದ್ದಿ ಒಂದೇ ಐತೆ ಬೋಡಾ ಬೊಡ್ಜತ್ತು ತೊಂದಿನಿ ನಾಡಲ್ಲೊಂಜಿ ಮಲ್ಪೊಡತ ಈಗಲ್ಲೊಂಜಿ ಬಂಜಿ ಜಿಂಜೋಡತ ಆ ಕಾರಣಕ್ಕೋಸ್ಕರ ಮಲ್ಪಿನಿ ಸೊ ತೂಕ ಗೈಸ್ ಯಾ ಬೊಕ್ಕ ನಿಗ್ಲೆ ತಿಕ್ಕುವೆ ಪೂರ ಆಯ್ ಬೊಕ್ಕ ಸಿಕ್ಕುವೆ ಎನ್ನವರ ಬೇಲೆ ಮುಗಿಪಾದ್ ಶೋಕಣದ ಒಂದೇ ಸಾರಿ ಶೋಕಣ ಬೈ ಗೈಸ್ ಬೊಕ್ಕ ದಿಕ್ಕುವೆ ಗೈಸ್ ಇತ್ತ ಆಂಡ್ ಎನ್ನ ವರ್ಕ್ ಮಾತಾಂಡು ಹೊರತ್ತ ಸಾರಿದ ಕಲೆಕ್ಷನ್ಸ್ದ ವೀಡಿಯೋಸ್ ಪುರ ಮಲ್ಪರಿತ್ತು ಶಾರ್ಟ್ಸ್ ಪುರ ಸೊ ಆಯ್ತವರ ಬೇಲೆ ಮುಗ್ಗಿಂಡು ಇತ್ತ ನೆಕ್ಸ್ಟ್ ಒನಸ್ ಮಲ್ಪೋಡು ಜೋರು ಬಡ ಒಂದುಂಡು 1 ಗಂಟೆ ಇರ್ತು ಬೊಕ್ಕ ಎಂಕ ಬಡ ಒಂದೇ ಉಂಡು 1 ಗಂಟೆ ಬೊಕ್ಕ ಎಂಕ ಬಡ ಒಂದೇ ಉಂಡು ಅಂಚೆ ಅದು ಇತ್ತು ನೋಡು ಪೂರ ರೆಡಿ ಮಾಡ್ತದೆ ಈತೆ ಅಂಡ್ ಗಂಜಿ ಒನಸ್ ಮಲ್ಪ ಅಂಡ್ ಗಂಜಿ ಒನಸ್ ಬೊಕ್ಕ ಬೇಂಡೆ ಬಟೋಟಿ ಪಾರ್ದು ಟೊಮೆಟೊ ಪಾರ್ದು ಒಂಚೂರು ಒಗ್ಗರಣೆ ಬಾರ್ತೀನಿ ಒಂಚೂರಂತೆ ಸಂಡಿಗೆ ಯಾವು ಇಂಕ ಮಧ್ಯಾಹ್ನ ಒಣಸೋದು ಒಂದು ಖುಷಿ ಕೊರ್ಪುಂಡು